ಮಾತಿರಿಕ್ಲ ನಮಸ್ತೆ ಇನ್ನು ಮಂಗಳವಾರ ಇಂಕ್ಲೊಂದಿ ಮಾರಿಗುಡಿ ಕುಪ್ಪಿದಾರ್ದ ಮಾರಿಗುಡಿ ಇನ್ನು ಮಾರಿಪೂಜೆ ಕಜ್ಜೆ ಶ್ರೀ ಮಾಮ್ಮಾಯಿ ಪಂದ್ ಸಚ್ಚರಿಪೇಟೆಡು ಅಂಚ ಅಡೆ ಪೋದು ಬರ್ಪ ಅಂಡಾಲ್ತ ದೇವೆರೆನ್ ಪೂರ ತೋಜವ ವಿಡಿಯೋ ಮಲ್ತುದಿನಿ ಗಡ ಶೇರ್ ಮನ್ಪುವ ಬೊಕ್ಕ ಬಾಪ ಅವಳು ದಾದ ಮನ್ಪೇರೆಂದು ಪೂರ ನಿಕಲಿಗೆ ತೋಜವ ಡಿಟೇಲ್ ಓಕೆ ಬಾಯ್ ಬಾಯ್ ಮೂಜಿ ಜನ ಹೋಗಿಲ್ಲ ಇನ್ನು
ಎಂಕಲ್ನ ದೇವಿರ ದರ್ಶನ ಪೂರ ಆದುಲೆ ಮನಸ್ಸುಲಿಯ ಶಾರದನ್ ಚಕ್ತಂದ್ರೆ ಶಾನು ಹಾಯ್ ಉಂದೆನ್ನಪ್ಪು ಎಂಕ್ಲು ಮನಸ್ಸು ಮಲ್ತೊಂದುಲ್ಲ ತುಲೆ ದೇವಿರನ ಪ್ರಸಾದ ಪಡು ಗಸಿ ಸಾರು ನೊಪ್ಪು ಶಾನು ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ಹೆಂಗೆ ಇಂಕಲ್ಲ ಪೂರಾಣ ದೇವಿರನ ಪೂಜೆ ಪೂರಾ ಜನಮಾನನ ಇಲ್ಲ ಪೋಪಿನಿ ಕಿರಣ್ ಇಲ್ಲ ಪೋಯ ಕಿರಣ ಕೋರಿ ಉಂಡ ಒಕ್ಕದದುಂಡು ಅಂದ ಬರ್ಪ ಇಂಕ್ಲವಾ ಬರ್ಬಾಯ್ ಇಡ ನೀನು ಯೂಟ್ಯೂಬ್ ಪಾಡೋಡಿಗೆ ಯಾಪಂಡ ಕಿನ್ನಿ ಕೊಲ್ಲಿಡು ಕೇಕ್ ಅಂಗಡಿ ಇಡುಲ್ಲೆ ಇರೆಲ್ಲ ಕೇಕ್ ಪೂರ ಬೋರ್ಡ್ ಅಂಡ ಧರ್ಮ ಕೊರ್ಪೆಗೆ ಪೋಲೆ ಎನ್ನ ಪುದರ್ ಪನ್ಲೆ ಅವ ಬಾಯ್ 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 ಅವಿನಾಶ್ ಬಾಯ್ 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 ಬಾಯ್